ಹಾಯ್ ನಮಸ್ತೆ. ನಾನು ಇನ್ನಿತ್ತ ಈ ವಿಡಿಯೋಡು ತೆಕ್ಕರೆ ತಡ್ಡೆ ಎಂಚ ಮಲ್ಪುನೊಂದು ತೋಜವೆ ಒಂಜಿ ತೆಕ್ಕರೆ ನಿನ್ನ ಚೋಲಿದೆತ್ತದು ಸಣ್ಣ ಮೂರೋಡು ಐರ್ದು ಬೊಕ್ಕ ಅರಿ ಪಾಡ್ರೆ ಎಜ್ಜಿ ಅರಿ ತೋಸ್ತ್ ದಾಲ ಪಾಡ್ರೆ ಎಜ್ಜಿ ರವ ಉಂಡು. ರವನ್ನು ನನೆಯರ ದುಂಬೆ ದಿಯೋಡು 200 ಗ್ರಾಮ್ಸ್ ಉಂಡು ನೆಟ್ಟು ರವ ಒಂಜಿ ತೆಕ್ಕರೆ ಒಂಜಿ ಉಂಡು. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಉಂಡು ತೊಲೆ 100 ಗ್ರಾಮ್ ಕೊತ್ತಂಬರಿ ಸೊಪ್ಪು. ಬೊಕ್ಕ ಮುಂಚಿ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಟೊಮೆಟೊ ಈತ ಬಗ್ಗೆ ಉಂಡು. ಓಕೆ ಎಂಚ ಮಲ್ಪುನೊಂದು ಅನ್ಪೆ ಇದು ರೆಡಿ ಆಂಡು. ಕೊತ್ತಂಬರಿ ಸೊಪ್ಪು ಈ ಸಣ್ಣ ಕಟ್ ಮಲ್ಪೋಡು. ಐರ್ದು ಬೊಕ್ಕ ತೆಕ್ಕರೆ ಐನ ಈ ಸಣ್ಣ ಕಟ್ ಮಲ್ಪುದಿಯೋಡು. ಐರ್ದು ಬೊಕ್ಕ ರವ ಐನ ನನಾರೆ ಪಾಡೋಡು ಒಂತೆ ಬೊದ್ದುಲೋಡು ಒಂಜಿ 1/4 ಗಂಟೆ. ಐರ್ದು ಬೊಕ್ಕ ಒಂಜಿ ಟೊಮೆಟೊ ಪಾಡ್ಜಿಂಡಲ ಹಾಪುಂಡು ಇಷ್ಟಾಂಡ ಪಾಡ್ಲೆ. ಬೊಕ್ಕ ಒಂಜಿ 2-3-4 ಮುಂಚಿ ಪಾಡೋಡು ಕಾಯಿ ಮುಂಚಿ. ಐರ್ದು ಬೊಕ್ಕ ನೆನ್ನು ಪೂರ ಮಿಕ್ಸಿ ಜಾರಿಗೆ ಪಾಡೋಡು ಮಿಕ್ಸಿಗೆ ಪಾಡೋಡು ನೆನ್ನಲೊಟ್ಟಿಗೆನೆ ಪಾಡೋಡು ಐಕ್ಕೆ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ನೆನ್ನೆಲ್ಲ ಪಾಡೋಡು. ಬೊಕ್ಕ ಟೊಮೆಟೊ ನೆನ್ನೆಲ್ಲ ಐಕ್ಕೆ ಪಾಡೋಡು ಮುಂಚಿ ಒಟ್ಟಿಗೆ ಮಿಕ್ಸಿಡ್ ಸಣ್ಣ ಮಲ್ಪೋಡು ಒಟ್ಟಿಗೆ ಕಡೆಯೋಡು. ನೀರು ಪಾಡ್ರೆ ಬಲ್ಲಿ ನೀರು ಪಾಡನ್ನೇನೆ ಸಣ್ಣ ಕಡೆಯೋಡು. ಇಲ್ಲ ಸಣ್ಣ ಉಂಡು ಮಸ್ತ್ ನೈಸ್ ಆವೋಡು. ಇದಕ್ಕ ಒಂತ ಉಪ್ಪು ಆಡೋಡು. ಚೂರು ಉಪ್ಪು ಆಡೋಡು. ಇದಕ್ಕ ನೆನ್ನೊಂಜಿ 1/4 ಗಂಟೆ ದಿಯೋಡು ಅಂಚೆನೆ 1/4 ಗಂಟೆ ದೀದು ಐರ್ದು ಬೊಕ್ಕ ರೊಟ್ಟಿ ಮಲ್ಪೋಡು. ಕಾವಲಿ ಬೆಚ್ಚಾತುಂಡು ನೆಯ್ಯಿ ಪಾಡೊಂದುಲ್ಲ ನೆಯ್ಯಿ ಪಾಡ್ದು ಮಲ್ತುಂಡು ಟೇಸ್ಟ್ ಆಪುಂಡು. 1/4 ಗಂಟೆ ಅಂಡು ಬಂದ ರೆಡಿ ಮಲ್ತು ದೀದು ನೆಯ್ಯಿ ಪಾಡೋಡು ಮೇಲ್ಗುಲೊಂತೆ ನೆಯ್ಯಿ ಪಾಡೋಡು. ಕಾಯಿನಿ ಲಕ್ಕಾಗ ಒಂದು ಲಾಂಡ್ ಲೇಸೋಕ್ ಲಕ್ಕುಂಡು ತುಲ್ಲೆ. ಬಟಾಟೆದ ಪಲ್ಯ ಬೊಕ್ಕ ಬೀನ್ಸ್ ಪಲ್ಯ ಒಯ್ಟ್ಲ ತಿನ್ನೋಲಿ ನೆಯ್ಯಿಲ ಹಾಪುಂಡು ಕೊಜಾಪುಡ್ಲ ಒಯ್ಟ್ಲ ತಿಂಡ್ರೆ ಎಡ್ಡೆ ಹಾಪುಂಡು ಟೇಸ್ಟ್ ಆತುಂಡು ಮಸ್ತ್. ಅಂಚೆನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.